ಹಿಂಗೆ ಮಾತಾಡಿಲ್ಲ ಕರಡಿ ಕಿಶನ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡ್ಲ ಸ್ವರ್ಥ ಗಂಟೆ ಆಯ್ತು ನಾಚಾರೆ ನಾನು 5:30 ಒಂಜಿ ಗಂಟೆ ಬೋಡಾಣ ಇಂಕ್ ಫುಲ್ ಇಲ್ಲಿ ಕ್ಲೀನ್ ಮಾಡ್ತಾರೆ. ಸೊ ನನ್ನ ತಿಂಡಿ ಅವರು ತಿಂಡಿಗೆ ಏನು ಕೊಡೆ ಮೆತ್ತದ ದೋಸೆ ಕಡ್ದಿತ್ತಿತ್ತೆ ಕೊಡೆ. ಸೊ ತುಕ ಬಂದ ಬೈದ ನಾನು ಅಂಚಿರೋಂಡು ಪೋಯಿ ಫಸ್ಟ್ ನಮ್ಮ ಗಹನ ಲಕ್ಕ ಗಹನ ಗಹನ ಅಕ್ಕ ಚುಮ್ಮಗ ಜರಂಡಿಗೆ ಜರ ಒಪ್ಪುಚೋ ಏನ ಬಂಗೊಚ್ಚೋ. ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಬನ್ನಿ ಗುಡ್ ಮಾರ್ನಿಂಗ್ ಲಕ್ಲೆ ಅಮ್ಮ ಲಕ್ಲೆ ಲಕ್ಲೆ te ಪುಂಚು ಲಕ್ಲೆ ಲಕ್ಲೆ ಬ್ರಷ್ ಮಾಡ್ಬೋಡಿನ ಫ್ರೈಡೆ te ಮಗ ಫ್ರೈಡೆ ಫ್ರೈಡೆ ಹಾಂ ಲಕ್ಲೆ ಮಗ ದೋಸೆ ಅನ್ಬೇಕನಮ್ಮ ಲಕ್ಲೆ ಲಕ್ಲೆ ಯು ಸೋ ಹೆವಿಯಾ ಲಕ್ಲೆ ಅಲ್ಲ ಓಕೆ ಫುಲ್ಲು ಕ್ಲೀನ್ ಬರೋ ಮಲ್ತಾಂಡ ನಾನು ಕೊಡೆ ಅಲ್ಪ ಬಂದದ್ದು ಇತ್ತೇನೆ ದಿಕ್ಕೆಲ್ಲ ಕೈತಲ್ ಸುಮ್ಮನೆ ಬಂದುಂಡು ಮುಲ್ಪ ಉಪ್ಪುಗ್ಲ ಸೂಲ ಪೊತ್ತದೆ ಇಪ್ಪೊಕ್ಕೆ ಏರು ಉರ್ತುರ್ತು ಸೈಪಂಗೆ ಬಂದು ಅಬ್ಬಾ ನಾನು ಹಬ್ಬಿ ತುಲೆ ಹಬ್ಬಿ ವಾಟ್ ಆರ್ ಡೂಯಿಂಗ್ ಯಾ ಪೂರ ಬಲೆ ಬರ್ತದೆ ನೆಟ್ಟು ಕನ್ನಡಿ ಇಡುತ್ತಲೆ ಹಬ್ಬಿ ದಾದಾ ಅಂತಂದಿಲ್ಲ ಹಾಂ ಕೂಚಿದ ದೇಕೊಂದುಲ್ಲೇರು ಓಕೆ ನಮ್ಮ ಒಂದು ಕೊನಕ ಬಂದ 5 ಜಂತೂಕ ಫಸ್ಟ್ ದೀಕ ಕತ್ತಿ ದೆಪ್ಪುಗ ಬಂದ ಒಂತೆ ಬೈದುಂಡು ಒಂತೆ ಬೈಜಿ ಮಿಂಚಪ್ಪ ಜಾತಿನ್ ಆ್ಯಕ್ಚುಲಿ ಒಂದು ಫೈಲಾಂಡ್ ದಾದ ಬಂಡ ಒಂದು ಸಣ್ಣ ತಿಜ ಒಂದು ಸರಿ ಇಟ್ಟು ಇಜಿನ ಲಾಯ್ಕ್ ಹಾಕೊಂಡು ಒಂದು ಲಾಯ್ಕ್ ಬಂದ ಬರ್ಕೊಂಡು ಹೊಂತೆ ಬಂದೆ ಬೈದುಂಡು ಬಂದ ಬೈಜಿಂದ ಇಜ್ಜಿ ಬೈದುಂಡು ಬಟ್ ಒಂದು ಗಂಟೆದೆಲ್ಲ ಬೂಟು ಮತ್ತೆ ಬರ್ಪದುಲೆ ಜಬೂರ ಬಿಜ್ಜಿ ಅಂದು ಸಣ್ಣ ಒಂದು ಮೆಂತೆ ತೂಜೋಡು ಇಜ್ಜಿಂದು ಮೆಂತೆತ್ತು ಬಂದನೆ ಅಲ್ಪ ಅಲ್ಪ ಗಟ್ಟಿ ಗಟ್ಟಿ ಆತೀನಿ ಚಾರ ಬಲ್ಲಿ ಮಾತ್ರ ಒಂದು ಕರೆಕ್ಟ್ ಒಂದು ಅವಳು ತೂಕ ದೋಸೆ ಮೈ ತೂಕ ಇಂಚಾಪುನು ಅಂದೆ ಇಲ್ಲಿತ ಮೆತ್ತದ ಬಂದ ಕಡೆ ಇತ್ತಿನ ಫೀಲ್ ಆಂಡ್ ಒರೋರ ಪಾಸ್ ಹಾಪುನು ಒರೋರ ಫೀಲ್ ಹಾಪುನು ನಮ್ಮ ಲೈಫಲ್ಲಮ್ಮ ಒಂಜೆಲಕ್ಕ ಪೂಜತೆ ಅಂಚಾದ ಬಂದಲ್ಲ ಅಂಚೆನೆ ಐಕ್ಲ ಒರೋರ ಶುರು ಹಾಪುನು ಒರೋರ ಏನು ಮಲ್ತಿನ ಬಂದೋಣತೆ ಬರ್ಪಿನೇಜಿ ಒರೋರ ಲಾಯ್ಕಲು ಬರ್ಪುನು ಇನಿ ಯಾನಿಕ್ಲೆ ಶೇರ್ ಮಲ್ತತೆ ಅಂಚ ಬೈಜೋ ದಾದನ ಬಂದ ಬೈದನು ಬಟ್ ಬಂದ ಒಂದು ಗಟ್ಟಿ ಗಟ್ಟಿ ಆಗ್ತಾನೆ ಆತಿ ಬಂದ ಬೈದನು ಲಾಯ್ಕಡು ಗಟ್ಟಿ ಗಟ್ಟಿ ಬಂದ ಅಲ್ಪ ಅಲ್ಪ ಗಂಟೆ ಆತನ ಬಂದ ಓಕೆ ನಮ್ಮ ದಾಳ ಒಲ್ಪಲಕ್ಕೆ ದೋಸೆ ಮಲ್ಪೊಡೆ ಬೊಕ್ಕ ಇತ್ತೆ ನಮ್ಮ ರಪ್ಪ ಚಟಿ ಗಡಿಕ ಓಕೆ ಕೊಡ ದೇವಸ್ಥಾನ ಹಿಂಗೆ ಬೈದಿನ ತಾರೆ ತೆಗೆದಲ್ಲ ಏನ ಹಸ್ಬೆಂಡಿಗೆ ಸೊ ತೋಜುಂಡಿಕ್ಲಿಗೆ ನೆತ್ತಂತೆ ಮುಂಗೆ ತಿಂತೀರಾರು ಅಂಚ ನೇನೇನಿ ಚಟ್ನಿ ಯೂಸ್ ಮಾಡ್ಕೊಂಡು ಚಟ್ನಿ ರೆಡಿ ಆಗ ಉಪ್ಪು ಪಾಡ್ತೀವಿ ಚೀನಿತ್ತು ಉಪ್ಪು ಪಾಡೋದಿಲ್ಲ ರುಚಿಗೆ ಇದು ಬೋಡ ಅದು ಉಪ್ಪು ಪಾಡೋದಿಲ್ಲ ಏನಾಗ ಹಣ ಒಂದು ಗಂಟೆ ಇಂಚಾಯ್ನಿ ಬಂದು ಹೆಂಗೆ ಗೊತ್ತುಜ್ಜಿ ನಿಕ್ಲಿಗೆ ಗೊತ್ತಿತ್ತನ ಶೇರ್ ಮಕ್ಳಾಯಿ ನಿಕ್ಲು ರೆಸಿಪಿ ಮಲ್ಪೋರಂದ ಓಕೆ ಇನ್ನು ಚಟ್ನಿ ಎಲ್ಲ ರೆಡಿ ಆಂಡ ಕಂದಲ ರೆಡಿ ಆಗ್ತದೆ ನಾನು ದೋಸೆ ಮೈಪುಡ್ದುಂಡು ನಮ್ಮ ಪೂಜೆ ಉಂಡತೆ ಇನ್ನು ಶುಕ್ರವಾರತೆ ಸೊ ಅಂಚಾದ ಪೂಜೆ ಅದೇ ಮಲ್ಪು ಮೈಪುಂಡೆ ಬಡ ಬೆಚ್ಚೆ ತಿನ್ನೋಡು ಐತಲ್ಲ ಮೆತ್ತೆ ದೋಸೆ ಓಕೆ ನೀವು ಮೆತ್ತೆ ದೋಸೆ ಏನು ಚಾಪುಣ ಬಂದು ಹಿಂಗೆ ನಿಜವಾದ ಗೊತ್ತುಜ್ಜಿ ಫೀಲಾಂಡ್ ಗಾನ ಫೀಲಾಂಡ್ ಅಂಚಾದ ಪೂಜೆ ಪೂರ ಆಡ್ಬೇಕು ಏನು ಮಲ್ಪುವೆ ಎಲ್ಲ ಕಟ್ಟೆಗೆ ಹೋಯ
ಶಾಲೆ ಪೋಡತಾ ಬರ್ತೆ ನಾನೇ ಮೂಲು ಜಪ್ಪರ ಜಪ್ಪರ ಶಾಲೆ ಒಪ್ಪರ ಇದೇ ವಿನಿಪೋಯಿನ ಗೊತ್ತಾಂಡ ಮೊಬೈಲ್ ದೋರೆಜಿ ಟಿವಿ ದೋರೆಜಿ ಮೊಬೈಲ್ ಬೈಯಾಗ ಮೊಬೈಲ್ ಬೈಯಾಗ ಏನಕ್ಕೆ ಅವನಿಗೆ ಕಂಟ್ರೋಲ್ ಮಾಡಿ ಬರಲ್ಲ అది నమ్మన సీరియల్ అన్న నీకు టీవీ కోడు నీకు కొంచెం లాక్ ఛాన్స్ అదా తూరవల్లి మొబైల్ తూరవల్లి కదా తిండి తిండి చెప్పుడితే ఇదే ಗೊಬ್ಬರ ಬರಬಲ್ಲಿ ಕೇಂಡತ ಪಪ್ಪ ಬನ್ನ ಮನ್ನಡು ಪುರ ಗೊಬ್ಬರ ಬಲ್ಲಿಗೆ ಓಕೆ ಶಾಲೆ ಕಡಬಿಡ್ರೆ ಗೊಬ್ಬರ ಶಾಲೆ ಕಡ ಯಾನ್ ಫೋಟೋ ತೆಗೆದು ಕಡ ಬಿಡುವೆ ಕಾವಲಿ ರೆಡಿ ವೆಚ್ಚ ನಮ್ಮ ದೋಸೆ ಮೈಪುಗ ಇವತ್ತು ಸ್ಪೆಷಲ್ ದೋಸೆ ಮಸಾಲ ದೋಸೆ ಅಲ್ಲ ಮೆಂತ್ಯ ದೋಸೆ ಗಾನಿಗೆ ಹೀನಾ ಮೆಂತ್ಯ ದೋಸೆ ತೊಲೆ ಶೋ ಕಾಡು ಮೆಂತ್ಯ ದೋಸೆ ಮಸ್ತ್ ಲಾಯ್ಕ್ ರೆಡಿ ಅಂಡೆ ತಿರೋಲ್ ಮೈಪನ ಬಂದ ಏನು ಬಂಡೆ ಅಲ್ಪ ಗಿಟಿ ಗಿಟ್ಟಿ ತಿಕ್ಕೊಳ್ಳೋದು ಬಟ್ ನೆಟ್ ಮೈಪುನಂಗೆ ಹೆಂಗೆ ತಲ ಅಂಚ ಒಂದು ಆಯ್ಜಿ ದೋಸೆ ಮಾತ್ರ ಕರೆಕ್ಟ್ ಬೈದನೆ కొంచెూరు ಬಂದಾಗ ಸಕ್ಕರೆ ಪಾಂಡಲ ಮಸ್ತ್ ಲಾಯ್ಕ್ ಹಾಕೊಂಡು ನೆಟ್ಟು ಕಲರ್ ಬರೋ ರೆಡ್ ಬರ್ಕೊಂಡು ಬಟ್ ಏನು ಸಕ್ಕರೆ ಪಾಡ್ದಿಸಿ ಶೋ ಕಂದೋಸೆ ಬಂದ ಫುಲ್ಲು ಗಟ್ಟಿ ಗಟ್ಟಿ ಆದಿತ್ತಂಡು ಯಾನ್ ಎಣ್ಣೆ ದೋಸೆ ಎಲ್ಲ ಫೀಲ್ ಹಾಕೊಂಡು ಬಂದೆ ಬಟ್ ದೋಸೆ ಮಸ್ತ್ ಲಾಯ್ಕ್ ಆತಂಡು ಯಾನ್ ಮುರಣಿ ಎಂಚ ಮಲ್ದ ಅಂಚಿನೇ ಆತಂಡು ದೋಸೆ ಬಟ್ ಬಂದದ ಫಾಲ್ಟ್ ಅವು ಎಂಚ ಫಾಲ್ಟ್ ಅನ್ನೋದು ಎಂಕ್ ನಿಜವಾದ ಗೊತ್ತುಜಿ ತುಕ ನೆಕ್ಸ್ಟ್ ಟೈಮ್ ಹೊರ ಮಲ್ತದೆ ಟ್ರೈ ಮಲ್ಪುಗ ಏನಾಗ್ಬಿಟ್ಟು ತುಕ ಹಸ್ಬೆಂಡ್ ಕಸೆ ರೆಡಿ ಅವನು ನನ್ನ ದೋಸೆ ರೆಡಿ ಅಂದಲ್ಲಿ ಮಸ್ತ್ ಸ್ಮೂತ್ ಆತನ ದೋಸೆ ಅಂದಲ್ಲಿ ತಿಳುಪು ಆತನ ದೋಸೆ ಎಲ್ಲ ಓಕೆ ಚಟ್ನಿ ಪಾಡ್ಗ ಹಂಗೆ ಹಂದಾದಂತಂದಲ್ಲೇ ತುಕ ಜ್ಞಾನ ಆಯ್ತಾ ಹಾಂ ಚಾ ಕುಡಿಯುವ ಮಾರಯ್ಯ ಬಾರ ಎಂತ ಮಾಡೋದು ನಿನಗೆ ಜ್ವರ ಅಲ್ವಾ ಬಾಯ್ ಕೊಡ್ತೀನಿ ಎಗ್
ಹಾಂ ಯಾವ ಬಿಡು ಬಿಡು ಪಪ್ಪ ದೆಕ್ಕು ಇರ್ಲಕ್ಕ ಬಿಡು ಹಾಂ ಓ ಮೆಲ್ಲ ಮಾರಯ್ಯ ನೀರಿಡು ಗೊಬ್ಬೊಚ್ಚಿ ಮಾರಯ್ಯ ಈ ಮಲ್ಲ ಜನನ ಟೈರ್ ದಿಕ್ಕು ಮಲ್ಲ ಜನ ಆತನ ಗಹನ ಎಲ್ಲಿಯಪ್ಪ ನಡೆದಿಂಚ ರಿಕ್ಷಾ ದೆಕ್ಕೆರೆ ಕಲ್ಪದೆರ್ ಹಸ್ಬೆಂಡ್ ಹಂಚಾದೆ ಆಯ್ನ ದೆಕ್ಕುಡು ಚಕ್ರಪುರ ಮೇರು ಒಂಜಿ ತತ್ತದ್ಲ ದಿಕ್ಕಂಡು ಆಯ್ಗ ಕೋಪ ಅರ್ಪುಂಡು ಇಡೀ ರಮ್ಮಾರು ಟೀಮಲ್ಪೆ ಹಂಚಾದು ಹಸ್ಬೆಂಡ್ ಆಯ್ಗೋಸ್ಕರ ಅಂದೇ ದೀಪೇರೆ ದೆಕ್ಕೆರೆ ಆಯ್ಲಂಚನೆ ಅದೇ ಪ್ರೀತಿ ಇಡು ಆಯ್ನ ದೆಕ್ಕದು ಕೊರ್ಪೆ ಅಂಡೆ ಆ ಹಸ್ಬೆಂಡ್ ಚಾಪಾಡ್ದು ಬನ್ನೇಟ ಆಯ್ನ ದೆಕ್ಕದು ಒಂಜಿ ಆಪುಜಿ ಹೆಂಗಾಗಿದೆ ದೋಸೆ ಮುರಂದಲ್ಲ ಕೆಟ್ಟ ಹಚ್ಚದ ಉಪ್ಪು ಕಮ್ಮಿ ಆತನಾ ನಾನು ಉಪ್ಪು ಅಂತ ಬಾಡ್ನಿ ಮಾರೆ ಅಡ ಅಂದ ಚಟ್ನಿ ಸರಿಂಡ ಅತ್ತ ಒಂದು ದೋಸೆ ತಿನ್ನಾಗ ಏನು ಚಾಪ ಲಾಗತನಾ ಯಾನ್ ನೈಟ್ ಬಂದ ಗಂಟೆ ತಿಕ್ಕಡಿ ഞാൻ എഡ്ഡ ചിന്തിനിയ ಹಸ್ಬೆಂಡಿಗೆ ಎಡ್ಡೆ ಆತನಿಗೆ ಅರೆಗೆ ಎಡ್ಡೆ ಅಂಡ ಎಂಕ್ಲೆಗೆ ಎಡ್ಡೆ ಅಲ್ಲ ದಾಯಬಂಡ ಅರೆ ಸಾಧಾರಣದ ಎಡ್ಡೆ ಆತನ ಪಂಪುಜೀರು ಒಂಜಿ ಫಾಲ್ಟ್ ಓಲಾಂಡ್ಲ ನಾಡುವೇರೆ ಎಲ್ಲ ಇತ್ತೆ ಉಪ್ಪು ಚಪ್ಪೆ ಆತನಿಗೆ ಫಾಲ್ಟ್ ನಾಡುವೇರೆ ಅಂಚದು ಓಕೆ ಅವು ಚಟ್ನಿಗೊಂದು ಉಪ್ಪು ಏನು ಕಡಕ್ ಪಾಡಿಯ ಸೊ ಅಂಚದು ಬ್ಯಾಲೆನ್ಸ್ ಆಂಡಿಗೆ ಅಡಿಗಡಿಗೆ ಓಕೆ ಅರೆ ಕಸೆ ಕೊಡ್ಕ ನಾರು ಪೋಯ್ನೇಟ ಹಸ್ಬೆಂಡ್ ಪೋಯ್ನೇಟ ಚಾಪರೆ ಬರ್ಬುಜಿ ಆಯ್ಗೊಂಜಿ ಮೇರ್ ಬೇಲೆ ಕೊಡ್ತೀರಿ ಗಾಡಿ ದೆಕ್ಕುನ ಆಯ್ಗ್ಲ ಖುಷಿ ಆಪುನು ಗಾಡಿ ದೆಕ್ಕ್ಯಾರೆ ನೀರು ಇಡತಿ ಗೊಬ್ಬರ ಲಾಯ್ಕ್ ಆಪುನು ಗಾಡಿ ದೆಕ್ಕಂತ ಅಭ್ಯಾಸ ಮಲ್ದೇರೆ ಎಲ್ಲೆಡ್ದು ಇಂಚ ಅಂಚದ ಐತೆ ಚಕ್ರಪುರ ಆಯ್ನೆ ದೆಕ್ಕುದು ದಿನೋಲ ಇನ್ನಿಂದತ್ತು ದಿನೋಲ ಎಂಚೆನೆ ಮೇರ್ ಪಿದಡ್ರಜ್ಜಿ ಅವಳು ಬತ್ತದ ಚಕ್ರಪುರ ದಿಕ್ಕದಾಣ್ ನೇಹೆ ಚೌಲ್ ಮಲ್ಪೋರಾ ಮೆಚ್ಚೊಂಡು ಬೊಕ್ಕ ಉಪ್ಪು ಪಡ್ಪಾರಾ ಬರ್ತಾರೆ ಬೆಚ್ಚೊಂಡು ಇತ್ತಕ್ಕೆ ಬಂದು ತಿನ್ನತ್ರ ಗ್ಯಾಸ್ ತಾನೇ ಹಾಂ ಎಂಚಾವು ಲೇಟ್ ಆಪಿನಿ ಹಾಂ దాదాతును నీకు చెప్పలు పడరా అబ్జ చుక్కు షోకుద దొంబుతులే అంటే సూర్యులు లేరు సూర్యదేవులు లేరు అందా ग्रीनरी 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 पूरा भजी रे पूरा भजी रे ये पक्केत्ता वेर तू हस्बैंड याव मैं यावी कई देख गन बगल अभी बक्का कनपरा तरकारी उप्पु करिक ಮಾಡೋಣ ತಿಂಡಿಯಾ ಓಕೆ ಓಕೆ ತಿಂಡಿ ತಿನ್ನುವ ಆಯ್ತಾ ನಾನು ಚೂಕ್ಲಿ ಅನ್ನ ಸ್ನ್ಯಾಕ್ಸಾ ನೋ ಸ್ನ್ಯಾಕ್ಸ್ ನೋ ಹೇಯ್ ಬ್ರೇಕ್ಫಾಸ್ಟ್ ಕಮ್ ಎನ್ನಲ್ಲ ಮೂಲು ದೋಸೆ ರೆಡಿ ಅಂಡ್ ಬೆಚ್ಚ ఇంకేను చట్నీ మైతోనే చాలా రెడీ అండి
ದೋಸೆ ಲಾಯ್ಕಾತು ಹಿಂಗೆ ಚಟ್ನಿ ಫಾಲ್ಟ್ ಲಾಯ್ಕತ್ತನೆ ಏನೋ ಗಂಧದ ಬಣ್ಣಕ್ಕೆ ಒಂಥರ ಸ್ಮೆಲ್ ಬರೋದು ಅಂಜದ ಹಿಂಗೆ ಇಷ್ಟ ಆಯಿತು ಈಗ ಗಂಧದ ಸ್ಮೆಲ್ ಬರೋದು ಸಾಧಾರಣ ಅದು ಇಷ್ಟ ಆಯ್ತು ಮಂಗೆ ಬಾಯ್ತುಂಟು ಮಾರಾಡ್ಗು ನನಗೆ ಸಾಧಾರಣ ಪೋಪುಜಿ ಸುಮಾರು ಬೈದನು ಕೂಡ ತುಕ ನೆಟ್ ಏತ್ ಬಲ್ಪಾರೆ ಅಪ್ಪನ ಅದು ಬಲಿಪಾವೆ ಪೋಪುಜವು ಲೇಡೀಸ್ಗೆ ದಾಲ ಪೂಡಿಚಿ ಲೆಂಚಿ ಅರಿ ಬಂಗಾಣ ಪೂರ ಅರ್ಧದಾಂಡ್ ಇಲ್ಲಿ ಪಾಟ್ರೆ ಜಾಗಿಜಿ ಮುಲ್ಪ ಒಂಜೇ ಬಲ್ಲುಪ್ಪುನು ಬೊಕ ಅಲ್ಪ ಪಜೀರ್ ಫುಲ್ಲು ಪಜೀರ್ ಐತ ನಡುಟು ಕ್ಯಾರ ಪೂರ ಒಪ್ಪುನು ಸೊ ಐಕ್ಯಾನ ಮುಲ್ಪ ನೆಡ್ದು ಈ ಕಂಬಗ್ ಕಟ್ರೆ ಬಲ್ಲು ಬಂದಿತ್ತೆ ಐಟೆ ಪೋರೆ ಆಪುಜಿ ಬೊಕ ಅಡ್ಡ ಆಪುಂಡು ಬಂಡೇರು ಬೊಕ ಬುರ್ಚಿಂದ ಬಂಡ್ಯಾನ ಕೋಡೆ ಅರ್ಧ ದಿನ ಕುಂಟುನು ಫಸ್ಟ್ ಪಿದೇ ಪಾಡ್ನ್ಯಾನ ಉಚ್ಚೂರು ಕರೆಕ್ಟ್ ನುಂಗುಂಡ ಬೊಕ್ಕ ನೇನು ಎಂದು ಇತ್ತ ದಿನ ಬೊಕ್ಕ ಪಿದೇ ಪಾಡುಲ್ಲೆ ತಪಂದು ಓಕೆ ನಾನು ಎರಡು ಒಣಸ್ ಮಲ್ಪುಗ ಕಜ್ಜಿಪು ಬೆಚ್ಚದಿತ್ತೇನು ಜೆಂಜಿದ ಕಜ್ಜಿ ಕೊದ್ದಿಯೊಂದು ಕುಂಟುಪುರ ಅರ್ಧದಾಂಡ್ ಕಜ್ಜಿಪ್ಲ ಕೊದ್ದೆ ಕಾಂಡೆ ತಕ್ಕ ಉಂಡು ಕಜ್ಜಿಪು ಕಾಂಡೆ ಪಡ ಮಧ್ಯಾಹ್ನಗ್ಲ ಉಣ್ಣೋಲಿ ಬಟ್ ಬೈಯಗ್ಲ ಒಟ್ಟಿಗೆ ಮಲ್ಪುನೇನು ಒಂದು ದಾದಾಂಡ ಉಪ್ಪು ಕರಿ ಕಂಡ್ರೆ ಪನೋಡಿಯೋ ದಾದಾಂಡ ಉಪ್ಪು ಕರಿಕ್ ಅಂಡ್ ದಾನಗ್ ಉಪ್ಪು ಕರಿಡಂಡ ರಡ್ಡು ಉಂಟೆ ನಾನ್ ವೆಜ್ ಅಂದು ಮುಟ್ಟು ಜೈ ಮೀನಾಡು ಕೋರಿಯಾಡು ತಿಂಪಿನಿ ಇಜ್ಜಿ ಕೋಡಲಂಚೆಡೆ ದೈಜಿದ ಕೈ ತಿಂತಿಜೆ ಅಂಚ ಚೂರು ಉಪ್ಪು ಪಾರ್ದು ತಿಳಿ ಪಾರ್ದು ಕೊಡ್ತೀನಿ ಐನೇ ಉಂಡೆ ಉಂಟೆ ಸೊ ಇತ್ತೆ ಉಪ್ಪು ಕರಿ ಅಂಡ ಉಂಪೆ ಅಂಚದು ಉಪ್ಪು ಕರಿ ಮಲ್ಪೊಡು ಎಂಟು ಊರು ಬಡ ಉಂಡು ಎರಡು ಒಣಸ್ ಮಲ್ಪುಗ ದೆಂಜಿದ ಗಜ್ಜಿಪುಡು ಯಾನ್ ಗಂಜಿ ಮಲ್ದೀನಿ ಮಧ್ಯಾಹ್ನ ಉಪ್ಪು ಕರಿ ಮಲ್ತನ ಗಂಜಿ ಹಾಕೋಣ ಐಕ್ ಸುಕ್ಕ ಐಕ್ ಸಾರು ಮಲ್ಪೊಡು ಒಂದು ಇಜ್ಜಿ ಅಂಚದು ಗಂಜಿ ಮಲ್ತೀನಿ ನಾನು ಗಂಜಿ ಬಾಡಿಯ ಕಜ್ಜಿಪು ತುಲಿ ಶೋಕಾತನು ಕಜ್ಜಿಪು ಓಕೆ ಒಣಸ್ ಮಲ್ತಿ ಅಂತಿಕ್ವೆ ಹಾಯ್ ತೂಲಗೆ ಆಯ್ನಿ ನಿಜ ಬನ್ಪಿನ್ ತೂಲಗೆ ಅದ ಏರ್ಲ ಪೋಡುವಿರ್ ಏರ್ಲ ಪೋಡುವಿರ ಆಯೇ ಬೋಡ್ ಬೋಡ್ ಉಂದಿ Wow, my parcel is coming. Hi, Nana. Really? ಎನ್ನ ಎಲ್ಲಂಜಿ ಐತಾರ ಎನ್ನ ಕ್ಲೋಸ್ ಫ್ರೆಂಡ್ ಬೈಕೆಂಡು ಸೊ ಅಂಜದ್ದು ಪೋರೆ ಅಂದು ಯಾನು ಫ್ಲಿಪ್ಕಾರ್ಟ್ ಅತ್ತೆ ಯಾನು ಸಾರಿನ ಆರ್ಡ್ರ್ ಮಲ್ತಿತ್ತೆ ಏತಿತ್ತ ಸಾರಿಂದು ಕಮ್ಮಿದ ಸಾರಿ ತೂಕ ಎಂಜೊಂಡು ಕಮ್ಮಿದ ಸಾರಿ ಇದಕ್ಕೆ ಓಪನ್ ಮಾಡ್ಲಿ ಖುಷಿ ಒಂದುಂಡು ಬೇಗ ಎಲ್ಲೆ ಬರಡಿತ್ತು ಯಾನು ಎಲ್ಲೆ ಬತ್ತಂಡ ಎಂಚ ನೇನು ಉಂತುಲೆ ಎಲ್ಲೆ ಬತ್ತಂಡ ಎಂಚ ಯಾನು ಬ್ಲೌಸ್ ಪೊಲ್ಲೆರಿಗೆ ಕೊರ್ಪುನು ಒಂದು ಮಂಡೆ ಹೆಚ್ಚ ಒಂದಿತ್ತಂಡು ಪರತ್ತೆ ಪಡ ಹೋಪ ಸೀರೆ ಅಂದು ಬಟ್ ಇನಿ ಬೈದಂಡು ತೂಕ ಓಪನ್ ಮಾಡ್ಲೆ ಕರೆಕ್ಟ್ ಫುಲ್ಲು ದಾದನ ದಪ್ಪ ತೋಜುನು ಅವಳು ತೂನಾಗ ತೆಲ್ಪಿತ್ತನು ಅದೇ ಮತ್ತೆ ಸೀರೆ ತೂನ ದಪ್ಪ ಉಂಡು ಲಾಯ್ಕುಂಡು ಅದೇ ಬ್ಲೌಸ್ ಉಂಡು ಅವು ಪಾಡ್ವಾನ್ ಒಂಜಿ ಬ್ಲೌಸ್ ಉಂಡು ಐಕಾಪಿನ ಮ್ಯಾಚಿಂಗ್ ಕಲರ್ ಹಾಂ ಲಾಯ್ಕುಂಡು ಸೀರೆ ಅಂಡ ಬಟ್ ನಮ್ಮ ತೂತಿನ ಬೇತತಿ ಎಂಕಲು ತೂತಿನ ಅಂತ ಬೇತೆ ಹಾಂ ಶೋಕುಂಡು ಸೀರೆ ಓಕೆ ಅನ್ ಬ್ಲೌಸ್ ಪೊಲ್ಲರ್ ಕೊರ್ಪುಜಿ ಮ್ಯಾಚಿಂಗ್ ಬ್ಲೌಸ್ ಉಂಡೇನಡ ಸೊ ಅವಿನೇ ಪಾಡ್ವಾನ್ ಅಂದ ತೂಕೇನ್
ಶೋಕೊಂಡು ಮಾತ್ರ ಸೀರೆ. ಓಕೆ ಅದೇ ಹಾಕಿದ್ದೀನಿ ಜನ. ಓ ಹಾಂ ಒಂದು ತುಲೆ ಅಂತ ತೋಚ್ಪವೆ ಈ ಸೀರೆ ಒಂದು ತುನಗ ತುಲೆ ಮೆಟೀರಿಯಲ್ ತುಲೆ ಒಂಥರ ಸಿಲ್ಕ್ ಟೈಪ್ ಇಜ್ಜೆ ತುಲೆ ಕಲರ್ ಅಂತ ಸೇಮ್ ಒಂಚೂರು ಕ್ರೀಮ್ ಅತೆ ಸೇಮ್ ಫೋಟೋ ಟಾಂಜ ಬರ್ಪಿ. ಓಕೆ ಲೈಕ್ ಬೈದನು ಏತೆತ್ತ ಸೀರೆ ಆವುಲಿ ಆಜಿನೊಂದು ಚಿಲ್ಲದ ಸೀರೆ ನಿಜವಾದ ಆಜಿನದೇ ಕಾವುಲಿ ಹೊಣೋಲಿ ಆಜಿನದೇ ಕಾವಲಿ ಸೀರೆ ಅದು. ಥ್ಯಾಂಕ್ ಯು ಅಭಿ ಥ್ಯಾಂಕ್ ಯು. ಏನು ತರಕಾರಿಗೆ ಅಂತಾರ ಏನಕ್ಕೆ ಅಂತಾರ ಬರ್ಚಿ ಪಾಪ ಪಾಪ. ಓಕೆ ಓಕೆ ಪೀರೆ ಕಂತಿರಿಗೆ ನಾನು ಪೀರೆ ಕಚ್ಚಿಪಾವಳು ನಾನು ಪೀರೆ ಉಪ್ಕರಿ ಹತ್ತಿಕ್ವೆ ಅಭಿ ಥ್ಯಾಂಕ್ ಯು. ಸೀನಾ 649ಗೆ ಸೀರೆಗೆ ಆವಲ್ಲ 649ಗೆ ಸೀರೆ ಆವಲಿ 649ಗೆ ನಾನೈತೆ ಒಂದು ಹೆಂಗೆ ಎಡ್ಡೆ ತೋಜನ ಇಜ್ಜಂದು ಗೊತ್ತು ತೂತು ಎಲ್ಲ ಸಂಡೇ ನನ್ನ ಫ್ರೆಂಡ್ ಕ್ಲೋಸ್ ಫ್ರೆಂಡ್ ಬಾಯ್ಕೆ ಅಲ್ಲಿ ಫಾರಿನ್ ಹಿಡಿದು ಮೂರನಿ ಬರ್ತೀನಿ. ಸೊ ಬಚ್ಪೇಡ್ ಬಾಯ್ಕೆಂಡು ಸೊ ಈ ಥರ ಪೂಡು ನೆನಪು ಮಲ್ತದು ಪೋಡು ರಡ್ ಬಾಯ್ಕೆಂಡು ಅದಾನಿ ಅರೆಗೆ ಹಸ್ಬೆಂಡಿಗೆ ಸುರತ್ ಕಲ್ ಬಾರೆ ಹೆಂಗೆ ಬಚ್ಪೇ ಬಾರೆ ಏನಾಪುಣ ಪುರ ಬಂದು ಹಸ್ಬೆಂಡ್ ಬತ್ತೇರು ಹಸ್ಬೆಂಡಿಗೆ ಬಲಸಿಯಾನ ಪೀರೆ ಉಪ್ಪು ಕರಿಲ ದೆಂಜಿದ ಉಪ್ಪು ಗಂಜಿ ಅಲ್ಪಡ್ದು ಬಂದಾಗ ಬಲಸದಿಲ್ಲ ಅಂತ ಫೋನ್ ಮಲ್ಪುನತ್ತ ಇಟ್ಟು ದುಂಬೆ ಫನೋಡು ಬಲಸುದೆ ಇತ್ತೆ ಬಲಸಿ ನೀರು ಮೂಲ್ ಬನ್ನ ಫೋನ್ ಮಲ್ತನ ಆಪುಡ ಮುಲ್ಪ ಅಲ್ಲೇ ಅಭಿ ಹಿಂದೆ ಒಂದು ಬ್ಲೌಸ್ ಆಪುಜಿ ನಿಕ್ ಬ್ಲೌಸ್ ಆಪುಂಡು ಒಂದು ಸೀರೆ ತುಲೆ ಬ್ಲೌಸ್ ಆಪುಂಡು ಬಟ್ ಒಂದು ಪೋತುಂಡು ಏನು ಮಾಡ್ರಿ ಅಪ್ಪನ ಗೊತ್ತಾಪು ಪೊಲಾರೆ ಕೊರೋಡು ಯಾನ ಈ ಸಾರಿಗೆ ಒಂದು ಬ್ಲೌಸ್ ಮ್ಯಾಚಿಂಗ್ ಆಪುಂಡು ಒಂದು ಇನ್ನೆ ಬಟ್ ಒಂದು ತುಲೆ ನೆತ್ತ ಕಲರ್ ಸ್ಪ್ರೆಡ್ ಆತನು ಕಲರ್ ಪಂಡ ಸ್ಪ್ರೆಡ್ ಆತಿನತ್ತು ತುಲೆ ವೈಟ್ ಆತನು. ಸೊ ಅಂಚದು ಈ ಸೀರೆ ಮ್ಯಾಚ್ ಆಪುಜಿನಿಕ್ ಈ ಬ್ಲೌಸ್ ಆಪುಜಿನಿಕ್ ಸೀರೆ ಮಾತ್ರ ತುಲೆ ಶೋಕುಂಡು. ಹಿಂಚಾಂಡ ಮಲ್ತದು ಪೊಲ್ಲರೆ ಕೊರೋಡು ತೂಕ ಏನಾಪುಡು ಬಂಡೆ ಮುಲ್ಪ ಟೈಲರ್ ಉಲ್ಲೇರು ಮುಟ್ಟಾಡು. ಸೊ ಅರ್ಡ ಫೋನ್ ಮಲ್ತಕ್ಕೆ ಏನು ನಂಬರ್ ಉಂಡು ಒಂಜಿ ಟೈಲರ್ ಫೋನ್ ಮಲ್ತೆ ಅರ್ಧ ಎತ್ತಿಜೇರು ಐತೆ ಒಂಜಿ ಟೈಲರ್ ಫೋನ್ ಮಲ್ಪೋಡು. ಓಕೆ ಇನ್ನಿತ ವ್ಲಾಗ್ ನಾನು ಎಂಡ್ ಮಲ್ತೊಂದುಲ್ಲೆ ಇನ್ನಿತ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರಲಿ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ. ನಮಸ್ತೆ.